ಒಗ್ಗರಣೆ ಹಾಕ್ತಾ ಇದ್ದಾರೆ. ಪೋಂಡು ಇಟ್ಟಿದ್ದು ಹಾಲುಂಡು. ಸರಿ ಹಾಯ್ ಪರಿಮಳ ಬರ್ಕೊಂಡು ಇತ್ತೆ ಎಟ್ಟಿ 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 ಅದೇ ಒಳ್ಳೆ ಎಟ್ಟಿಲ್ಲ ಇಪ್ಪುಡು ಎಲ್ಲಿ ಎಟ್ಟಿ ಎಲ್ಲ ಇಪ್ಪುಡು ಇಂಚಿನ ಇತ್ತದ ಸುಲಭ ಹಾಕೊಂಡು ಅಂತ ಮಲ್ಪರ ಸುಲಭ ಬಜಿ ಇಲ್ಲಿ ಎಟ್ಟಿ ಬಂಗ ಅದೇ ಪೂರ ರೆಗ್ಲ ನಮಸ್ಕಾರ ಪೂರ ಇನ್ನಿತ್ತ ಸ್ಪೆಷಲ್ ಅದಾದ ಗೊತ್ತುಂಡೆ ಪೂರ ರೆಗ್ಲ ಇಷ್ಟ ಆಪುನ ಅಂಚಿನ ಒಂಜಿ ರೆಸಿಪಿ ಪೂರ ರೆಗ್ಲ ಎಟ್ಟಿ ಪಂಡ ಮಸ್ತ್ ಇಷ್ಟ ಅದೇ ಸಾಧಾರಣ ಪೂರ ರೆಗ್ಲ ಇಷ್ಟ ಎಟ್ಟಿ ಪಂಡ ಎಲ್ಲರಿಗೂ ಇಷ್ಟ ಆಗ್ತದ. ಇಷ್ಟ ಆಗುವಂತ ರೆಸಿಪಿ ಸಿಗಡಿಯ ಸಾರು ಮಾಡಿ ತೋರಿಸ್ತಾ ಇದ್ದೇವೆ. ಸೊ ಹಾಗೆ ಇವತ್ತು ಮಾಡುವ. ಪೋಂಡು ಇಟ್ಟಿದ್ದು ಹಾಲುಂಡು. ಸರಿ ಸಾರು ಮಾಡಿ ತೋರಿಸ್ತಾ ಇದ್ದಾರೆ. ಮಲ್ಲ ಇಂಚೆ ಇಂಚೆ ತೋರ್ಸ್ಬಲೆ ಅಂಚನೆ ಪತ್ತಲೆ ಇಂಚೆ ಇಂಚೆ ಅಮ್ಮೋನ್ ಈ ಸೀಚ ಇಂಚೆ ಒಂಚೂರು ಇಂಚಿ ರಡ್ಡು ಕೈಟ್ಲ ಪತ್ತಲೆ ಇತ್ತಂಡ ಎಟ್ಟಿ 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 ಶಿಗಡಿಯ ಸಾರು ಮಾಡಿ ತೋರಿಸ್ತಾ ಇದ್ದಾರೆ ಹಳ್ಳಿ ಸ್ಟೈಲಲ್ಲಿ. ನೋಡುವ ಅವನ್ ಎಂಚ ಕ್ಲೀನ್ ಮಲ್ಪುನಿಂದ ತೋಷ್ಪವರ ಕೆಲವರಿಗೆ ಐತ ಕ್ಲೀನ್ ಮಲ್ಪುನ ಬರದಲ್ಲ ಗೊತ್ತುಪ್ಪುಜಿ ಅವನ್ ಎಂಚ ತೋಷ್ಪವರ ಎಟ್ಟಿ ಪಂಡ ಮಸ್ತ್ ಜನಕ್ಕೆ ಇಷ್ಟ ಅತೆ ಐಟಿ ಇಂಕ್ ಇಷ್ಟ ಪುಚ್ಚ ಬತ್ತನು ಇಷ್ಟನಾ? ನನಗೆ ಇಷ್ಟ ಇಲ್ಲ ಶಿಗಡಿ, ನಾನು ತಿನ್ನುವುದಿಲ್ಲ. ತುಲೆ ತೋಷ್ಪಲೆ ಕೆಲವರು ಮುಟ್ಟೆಲ್ಲ ಪಾಡುವರಿಗೆ ಆಡ್ಬೇರ ಅವತ್ತು ಒರಿಯರಿಗೆ ಇಷ್ಟ ಆಪುಜಿ ಒರಿಯರಿಗೆ ಇಷ್ಟ ಆಪುಂಡು ಮುಟ್ಟೆ ಅಂಡ ಒಂದು ಅಂಚ ಮಲ್ತು ಪಾಡ್ನು ಏನು ಪೂರ ದೆತ್ತದು ಮುಟ್ಟೆ ಪಾಡ್ಬೇರು ಪಾಡ್ಜೇರು ನಿಜ ಆ ಒರಿಯರಿಗೆ ಆತೊಂಜಿ ಇಷ್ಟ ಇಜ್ಜಿ ಇಷ್ಟ ಇಜ್ಜಿ ಒರಿಯರಿಗೆ ಎಟ್ಟಿದ ಮುಟ್ಟದ ರೇಸಾನ್ ಗಸಿ ಮಂತನ ಭಾರಿ ಇಷ್ಟ ಆ ಮಾತಾಡಕ್ಕೆ ಇಷ್ಟ ಇಪ್ಪುಜಾತ ಅಂಚೆ ನಮ್ಮ ದಕ್ಕುನ ನಮ್ಮ ಪಾಡುತ್ತೇವೆ. ಸೊ ಕೋಳಿ ಒಂದು ಸೈಡಲ್ಲಿ ಕೋಳಿ ಉಂಟು, ಬೆಕ್ಕುಂಟು. ನೆಟ್ಟದ್ದು ಒಂಜಿಪ್ಪುಂಡು ಕಪ್ಪುದನ ಕಪ್ಪುದ ನೂಲ್ದಲೆಕ್ಕ ಬರ್ಪುಂಡ ಒಯ್ತುಂಡ ಒಂಜೊಂಜಿ ಬರ್ಪುಜಿ ಒಂಜೊಂಜಿ ಬರ್ಪುಂಡು ಒಂಜಿ ಬರ್ಪುಂಡು ನೆಟ್ಟೊಂಜಿ ಬಲ್ಲದಲೆಕ್ಕ ಉಂಡು ಅಂಚೆ ಕಟ್ಟು ಮಂತಂಡ ಕಟ್ಟು ಮಂತಂಡಲ್ಲ ಹಾಪುಂಡು ಅಂಚ ಅಂಚೆ ಬರ್ಪುಂಡು ಅಂಚೆ ಮಲ್ತು ಪಾಡ್ನ ತೋಷ್ಪಲೆ ನೋಡ್ಬೋದು ಅವ್ರು ಹೇಗೆ ಕ್ಲೀನ್ ಮಾಡಿ ಕೆಲವರಿಗೆ ಅದು ಕ್ಲೀನ್ ಮಾಡ್ಲಿಕ್ಕೆಲ್ಲ ಗೊತ್ತಿಲ್ಲ. ಇವರೇ ಗೊತ್ತಿಪ್ಪು ಜಾತ ಇವರೇ ಗೊತ್ತು ಎಟ್ಟಿ ಎಂಚ ಅಲ್ಪ ನಂದು ಅಂಚ ಕತ್ತಿದೆಲ್ಲ ಬೋಡ್ದಿಚ್ಚಿ ಅಂಡ್ಲ ಅದರಲ್ಲಿ ನಡುವಿನಲ್ಲಿ ಒಂದು ನೂಲು ತರ ಇರ್ತದೆ ಕಪ್ಪಿದು ಅವು ಒಂಜಿ ಆಯ್ತಾ ಕರಲ ಅವೈಕ ಕರಲ ಅವೇ ಐಕ್ ಒಂಜಿಂಜಿ ಟಿಪ್ಪುಡು ಒಂಜಿಂಜಿ ಟಿಪ್ಪುಜಿ ಗೊತ್ತಾಪುಜಿ ಶಿಗಡಿ ಮಲ್ಸನ ಗೊತ್ತೇ ಆಪುಂಡತ ಏತು ಅಂಡ್ಲ ತುಯರ ಮಾತ್ರ ತೂವರ ಮಸ್ತ್ ಇಪ್ಪುಂಡು ಮಲ್ಸನಗ ಈಚೆಲ್ಲಿ ಅದು ಇದು ಆಪುಂಡತ ಒಂತೆ ಆಪುನ ಮಲ್ಸನಗ. ಹಾಯ್ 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 ನೋಡ್ಬೋದು ಎಲ್ಲಿ ಒಂಜಿ ತೋಜಿಂದ ಇಟೊಂಜಿ ಬರ್ಪುಂಡು ಬಲ್ಲದಲೆ ಕಂದ ನೂಲ್ದಲೆಕ ಒಂಜಿ ಕಡ್ಡಿಂಡು ಐನಾಕರ ಅಂತದ್ದು ನಾಲ್ತನ್ನ ಪೋಪುಂಡು ಕೋರಿಗ್ಲ ಪುಚ್ಚಗ್ಲ ಎಟ್ಟಿ ನಂಗು ಮಲ್ಪರುಂಡತ ಉಗುರು ಸರಿ ಬೋಡು ಈಜಿಂದಂಡು ಬಂಗಾಪುಂಡು ಎಟ್ಟಿ ಗೀ ರೋಸ್ಟು ಎಟ್ಟಿ ಫ್ರೈ ಪೆಪ್ಪರ್ ಮಲ್ಪಲಿ ನೋಡಿ ಆ ತರ ಬರ್ತದೆ ಒಂದು ನೂಲ್ ತರ ಅದನ್ನ ತೆಗಿಬೇಕು. ಅವು ಇತ್ತಿನದಾದ ಪುಂಡು ಅವು ಐತ ಕರ್ಲತ ಅಂದ ಅವು ಕಚ್ಪು ಪುರ್ನದ ನರಕತ ಅಂದ ಐಕ ಇಂಪುರ್ನು ದೆಪ್ಪೋಡು ದಾತೆ ಅದೇ ಅವು ಒಂಜಿ ಐಕೊಂಜಿ ಕರ್ಲ್ ಇಪ್ಪುನತ ಅವು ಅವು ಉದ್ದೋಗ್ಲ ಐಕ ಬೀಲ ಉಂಟಲ್ಲ ಅವು ಅವೇ ಅದೇ ಬೀಲ ಉಂಟಲ್ಲ ಇಪ್ಪುಡು ಅಂಡೆ ಎಟ್ಟಿ ಕ್ಲೀನ್ ಮಲ್ಪನೇ ಒಂಜಿ ಬಾರಿ ಬಂಗ ಅಂದೇನೋಲೆ ಅವು ಬರ್ತಾಪುಂಡು
ತುಂಬ ಟೈಮ್ ಹಿಡಿತದೆ ಸಿಗಡಿ ಕ್ಲೀನ್ ಮಾಡೋದಾದ್ರೆ. ದೊಡ್ಡದಾದ್ರೆ ಪರವಾಗಿಲ್ಲ, ಒಂಚೂರಾದ್ರೆ ಬೇಗ ಆಗ್ತದೆ. ಇಂಚಿನ ಮಲ್ಲಂಡ ಎಲ್ಲಿ ಅಂಡದೇ ಸಾಕಾಪುಂಡು ಅದೇ ನಾತೇನು ಮಲ್ಪೊಡ್ಚ ದಿಂಜೆ ಇತ್ತಂಡ ಸರಿ ದಿಪ್ಪುಡು ದಿಕ್ಕನಾಗಲ್ಲ ದೆಪ್ಪರ ಹಾಕೊಂಡು ಮಲ್ಪನಾಗಲ್ಲ ಹಾಕೊಂಡು ಅದೇ ನೋಡ್ಬೋದು. ಅದ ನೋಡ್ಲಿಕ್ಕೆ ಇಷ್ಟು ಆಗುವಾಗ ಸ್ವಲ್ಪ ಆಗ್ತದೆ. ಭುಜನು ಈ ಎಟ್ಟಿಗೆ ದಾದ ಇಂದು ಬೆರಕೆ ಪಾಡೋಲೆ ಬೆರಕೆ ಆಡೋದು ತೌತೇನ ಬಸಾಲೆ ಎಲ್ಲ ದಾಲ ಪಾಡ್ದು ಕಚ್ಚಿ ಮಲ್ಪಲ್ಲಿ ತೌತ ಆಡ್ರ ಹಾಕೊಂಡು ಬಸಾಲೆ ಆಡ್ರ ಹಾಕೊಂಡು ಓ ಬೆಡ್ಡೆ ಹಾಕೊಂಡು ಅಡ ಪುಲ್ಪೆನ ಹಾಕೊಂಡು ಕಚ್ಚಿ ಪುಲ್ಪೆನ ಹಾಕೊಂಡು ಅದೇ ಇದಕ್ಕೆ ಇದು ಯಾವುದು ಪಾಡ್ನದಂಡ ಪುಲ್ಪೆನ ಹಾಕೊಂಡು ಮಂಗಳೂರು ಯಾವುದು ಸೌತೆಕಾಯಿ ಇದೆಯಲ್ಲ, ಸಾಂಬಾರ್ ಸೌತೆಕಾಯಿ ಮತ್ತೆ ಇದು ಯಾವುದು ಬಸಳೆ ಅಂತ ಹೇಳ್ತಾರಲ್ಲ, ಅದು ಕೂಡ ಹಾಕಿ ಮಾಡ್ತಾರೆ, ತುಂಬಾ ರುಚಿ ಆಗ್ತದಂತೆ. ಕಾಲಿಗಸಿ ಹಾಕೊಂಡು ಕಾಲಿಗಸಿ ಹಾಕೊಂಡು ಫಸ್ಟ್ ನೆಕ್ಲೆಂಚಮ್ಮ ಅಂತ ಒಂದಿತ್ತೇನು ಬಸಾಲೆಗೆಲ್ಲ ಪಾಡೋ ಬಸಾಲೆಗೂ ತೌತೆಗೂ ಅಡ ಒಂತೆ ಎಟ್ಟಿ ಕೊನದತ್ತಿಂದ ಅಣ್ಣಂಡ ಅದೇ ಬೆರಕೆ ಆಡ್ದು ಮಲ್ತೊಂತ ಬೆರಕೆ ಆಡ್ದು ತೌತೆಗೆ ಮಾತ ಪಾಡ್ದ ಪುಲ್ಪೆನ ಅಪ್ಪನತ್ತ ಹೆಚ್ಚಿಗೆ ಎಗ್ಲು ಒಂತೆ ಕೊನದತ್ತು ತೌತೆಗೆ ಮಾತ ಪಾಡ್ದು ಹೆಚ್ಚಿಗೆ ಮಲ್ಪೆದು ಎಲ್ಲಿ ಎಟ್ಟಿ ಕೊನತ್ತಿನದಲ್ಲ ತಿಂದು ಅಪ್ಪಜಾತ ಅಂಚ ತೌತೆಗೆ ಬೇಯ್ತದೆ ಎತ್ತು ಮಲ್ಲೆ ಎತ್ತನಲ್ಲಿ ಎತ್ತು ಮಲ್ಲೆ ಹಾಕೊಂಡು ಅವರ ಉಂಡೆ ಅಪ್ಪನತ್ತೆ ಇಂಕವು ಪಲ್ಲೆ ಎಟ್ಟಿ ಸರಿ ಲುಂಬುಗ ಈ ತೆಟ್ಟೆ ಅಂಡು ತೂವಲಿ ಇಷ್ಟು ಸಿಕ್ಕಿತು ಈತೆ ಅವು ಚೋಲಿಯ ಜಾಸ್ತಿ ಆತ ಚೋಲಿಯ ಜಾಸ್ತಿ ತಂದೆಂದಿಪ್ಪಡು ಅದೆಲ್ಲ ವಾಸ ಪೂಪುಚಿ ನೀರು ಬುಡ್ಪುನ್ ಜಾಸ್ತಿ ಆತೆ ಬೇಯ್ನಾಗ ನೀರು ಬುಡ್ಪುನ ಜಾಸ್ತಿ ಆಯ್ತು ಒಂಜಿ ಬೇರಿಟ್ಟಲ್ಲ ಅಂಚಂಡು ಕ್ಲೀನ್ ಮಾಡ್ಬೇಕು ತೊಳೆಯುವಾಗ ಅವು ಒಂದು ಪೊರ್ತೈತ ನೆಟ್ಟು ಜಾಮತನ ಬರ್ಪುಂಡು ಕೆಲವು ಮತ್ತೆ ಒರಿದು ಅವು ಬೇರಿಟ್ಟೊಂಜಿ ಐಕೊಂಜಿ ಕರ್ಲು ಬೇರಿಟ್ಟೆ ಬೊಕ್ಕ ಇಜ್ಜಿಂದನೇ ಸುಲಭ ನೆಟ್ಟಿ ಅದೊಂದು ದೆಪ್ಪರ ಬಂಗ ಹಾಕೊಂಡೈತ ಅದೇ ಅವು ತಿಕ್ಕು ಜಾತ ಸರಿ ಸ್ವಲ್ಪ ಕಷ್ಟ ಆದ್ರೆ ಎಲ್ಲರಿಗೂ ಇಷ್ಟ ಪೂರ ಎಲ್ಲರಿಗೆಲ್ಲ ಇಷ್ಟ ಹಾಕೊಂಡು ಎಟ್ಟಿ ಬಣ್ಣ ಇಷ್ಟನೇ ಎಟ್ಟಿ ಲುಂಬುದು ದಿಕ್ಕದಂಡು ಸರಿ ಇತ್ತೆ ನೋಡ್ಬೋದು ಎಷ್ಟು ಕ್ಲೀನ್ ಆಯ್ತು ಅಂತ ಹೇಳಿ. ಅವು ಆಯ್ತಾ ಬಣ್ಣ ಅಂಚ ಒಂದು ಜೊತ ಕ್ಲೀನ್ ಮಾಡಿ ಆಯ್ತು ಈಗ ಕ್ಲೀನ್ ಅಂಡು ನಾನು ಲುಂಬುದು ಬಿಸಲಿಗೆ ಪಾಡ್ಕ ಸರಿ ಮಾಸ ಉಂಡು ಎಟ್ಟಿಯಾ ಎಟ್ಟಿ ಎಟ್ಟಿ ಕ್ಲೀನ್ ಬಂತದ ಅಂಡು ಎಟ್ಟಿ ಕ್ಲೀನ್ ಮಾಡಿ ಆಯ್ತು ನೋಡ್ಬೋದು. ರೆಡ್ ಒಂತಲೆ ಅಂಚನೆ ಬಂತಲೆ ಸರಿ ಎಟ್ಟಿದ್ದು ಸರಿ നല്ല ಇಟ್ಟಿದ್ದು ಹ್ಞೂ ಕುರ್ಕು ಕಾಕು ತಿನ್ನು ಶಿಶಿ ಉಪ್ಪಡು ಮಾಡ್ಲೆ ಉಪ್ಪಡು ನಾವು ಒಂದು ಜೆಟ್ಟಿ ಮಲ್ಲ ಇಟ್ಟು ಅದೇ ಮಲ್ಲ ಇಟ್ಟು ಸರಿ ಸರಿ ಒಂತೆ ಉದ್ದದ ಮುಂಚಿ ಒಂತೆ ಕುದ್ಯದ ಮುಂಚಿ ತಿಂಜಿ ಒಂತೆ ಒಕ್ಕ ಕೊತ್ತಂಬರಿ 4 ಎಡ್ಡೆ ಮುಂಚಿ ಮೆತ್ತೆ ಜೀರಿಗೆ ಆತ ಪಾಡುವ ಉದ್ದ ಮೆಣಸು, ಸ್ವಲ್ಪ ಗಿಡ್ಡ ಮೆಣಸು, ನಿಮಗೆ ಖಾರಕ್ಕೆ ಎಷ್ಟು ಬೇಕು ಅಷ್ಟು. ಅದರಲ್ಲಿ ನಮಗೆ 1 kg ಅಷ್ಟು ಇದೆ ಅದರಲ್ಲಿ ಸಿಗಡಿ ಎಟ್ಟಿ. ಹಾಗಾಗಿ ನಾವು ಮತ್ತೆ ಸ್ವಲ್ಪ ಕೊತ್ತಂಬರಿ ಎತ್ತಿ ಚಮಚದ ತಂದರು 4 ಚಮಚದ ತುಂಡು 4 ಚಮಚ ಕೊತ್ತಂಬರಿ, 1 ಚಮಚ ಜೀರಿಗೆ, ಒಂದು ಚಮಚ ಜೀರಿಗೆ, ಸ್ವಲ್ಪ ಇದು ಯಾವುದು ಪೆಪ್ಪರ್, ಸ್ವಲ್ಪ ಮೆತ್ತೆ, ಬೊಕ್ಕ ಪುಳಿ ಹುಣಸೆ ಹುಳಿ ಸ್ವಲ್ಪ, ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಇಲ್ಲ, ನೀರುಳ್ಳಿ, ಬೇವ್ರೆ, ಮತ್ತೆ ಬೊಕ್ಕ ಪೊತ್ತುದು ಬಾಡ್ನ ತಾರಾಯಿ ನೆಟ್ಟು ಒಂಜಿ ಗಡ್ಡಿ ತಾರಾಯಿ ಒಂಜಿ ಗಡ್ಡಿ ಅರ್ಧ ತೆಂಗಿನ ತುರಿ ಉಂಟು, ಪರಿಮಳ ಹಾಕ್ಬಿಡತ್ತೆ. ಅದನ್ನು ಸ್ವಲ್ಪ ಬಿಸಿ ಮಾಡ್ಲಿಕ್ಕೆ ಉಂಟಂತೆ, ಯಾಕೆಂದ್ರೆ ಅದು ಪರಿಮಳ ಬರ್ತದೆ ಅದಕ್ಕೋಸ್ಕರ, ಮತ್ತೆ ರುಚಿ ಕೂಡ ಜಾಸ್ತಿ ಆಗ್ತದೆ ಅದಕ್ಕೋಸ್ಕರ. ಸರಿ ತೆಂಗಿನ ತುರಿ ಬಿಸಿ ಮಾಡ್ಲಿಕ್ಕೆ ಉಂಟಂತೆ. ಸರಿ
ಬೆಚ್ಚಾಂಕ ಪರಿಮಳ ಬಣ್ಣಾಗ ತೆಕ್ಕೊಡು ಮಂಜಲ್ಲ ಪಾಡುವರ ಈಗ ನೆಕ್ ಮಂಜಲ್ಲ ಪಾಡ್ದ ಸರಿ ಮಂಜಲ್ಲ ಪಾಡೋದು ಬೊಕ್ಕಲ ಪಾಡಲಿ ಐಕ್ ಬೆಚ್ಚಾಂಕನ ಅಲ್ಲ ಮಂಜಲ್ ಅರಶಿನ ಸ್ವಲ್ಪ ಎಲ್ಲಿ ಚಮಚದ ಒಂಜಿ ಚಮಚ ಪಂಡ ಎಟ್ಟಿಗೆ ಜಾಸ್ತಿ ಅಂದ ಅದು ಶಿಗಡಿಗೆ ಅಂದ್ರೆ ಒಂಥರ ಸ್ಮೆಲ್ ಅದಕ್ಕೋಸ್ಕರ ಸ್ವಲ್ಪ ಅರಶಿನ ಜಾಸ್ತಿ ಬೇಕಾಗ್ತದೆ ಅದೇ ಚೂರು ಬೆಚ್ಚಾರ ಹಿಂಗೆ ಬೆಚ್ಚಾರಲ್ಲಿ ಕಪ್ಪಾರಲ್ಲಿ ಸರಿ ಒಂಚೂರು ಪರಿಮಳ ಬಣ್ಣಾಗ ನೋಡ್ಬೋದು ಎಟ್ಟಿದ ನೆಟ್ಟು ಸುಮಾರು ಬಗೆ ಮಲ್ಪೆರೆ ಅಪ್ಪಣತೆ ಎಟ್ಟಿದೆಲ್ಲ ಬೆರಕೆ ಆಡ್ದು ತೌತೆಗ ಬಸಳೆಗೆ ಮೆಂಚಿನೆಗ್ಲ ಬೆರಕೆ ಆಡ್ತಲ್ಲ ಅನ್ಕೊಳ್ಳಿ ಖಾಲಿ ಗಸಿಲ ಅನ್ಕೊಳ್ಳಿ ಸುಕ್ಕಲ ಅನ್ಕೊಂಡು ಸುಕ್ಕಲ ಮಲ್ಪೆರೆ ಅಪ್ಪಣ ಈ ರೀತಿ ಬೆರಕೆ ಪಾಡುವರ ಎಜ್ಜರ ನೆಕ್ಕದಲ್ಲಿ ಪಾಡ್ದು ಖಾಲಿ ಎಟ್ಟಿದ್ದಾರೆ ನಿಕ್ಲು ಫಸ್ಟ್ ಎಂಚ ಮತ್ತೊಂದು ಈ ತರ ಎಟ್ಟಿದ್ದಾರೆ ಗಸಿ ಹಳ್ಳಿ ಸ್ಟೈಲ್ದ ತೌತೆಗ್ಲ ಪಾಡ್ವೇರು ಪಾಡ್ವೇರು ಒಂತೆ ಎಟ್ಟಿ ಅಂದ ನನ್ನದು ಇಂಜೆ ಎಟ್ಟಿ ಅಂದ ಇಂಚೆನೆ ಮಲ್ಪನ ಒಂತೆ ಎಟ್ಟಿ ಅಂದ ತೌತೆಗ ಬಸಳೆಗೆ ಮತ್ತೆ ಪಾಡ್ನ ಉಪ್ಪೆನ ಅಂಚ ಚೂರು ಬೆಚ್ಚಂಡ ಯಾವತ್ತ ಅದು ಒಟ್ಟು ಬೆಚ್ಚಂಡ ಕಪ್ಪಾರಲ್ಲಿ ಕಪ್ಪಾಗಬಾರ್ದಂತೆ ಹದ ಬಿಸಿ ಆಗಿರ್ತದೆ ಆಯ್ತು ಫಸ್ಟ್ ಪರಿಮಳ ಹಾಕೊಂಡು ಆ ಪರಿಮಳ ಬಂದಾಗ ದೇಸದ್ದು ಹಾಕೊಂಡು ಸುಕ್ಕ ಹಾಕ್ತಾನೆ ನನ್ನ ಯಾರು ನೋಡಿ ಇಷ್ಟು ಸಾಕು ಈ ಹದಕ್ಕೆ ಸಾಕು ಡ್ರೈ ಆಗ್ತದೆ ಅವಾಗ ತೆಗೆದ್ರೆ ಸಾಕು ಕಪ್ಪಾದ್ರೆ ಕಪ್ಪಾಗ್ಲಿಕ್ಕೆ ಬಿಡಬಾರ್ದು ಕಪ್ಪಾರ ಉಡ್ತಾರೆ ಅವು ಕಪ್ಪ ಹಾಕೊಂಡ ಕರ್ಮಿಸಿದಾತ ಹಂಗೆ ಆಯ್ತು ಬೆಚ್ಚಾಗ್ತದೆ ಬೆಚ್ಚಾಗ ಬರ್ತೀನಿ ಸರಿ ಕಡೆಯಲ್ಲಿ ಸಣ್ಣ ಒಂದು ಬಣ್ಣದ ಈಗ ಒಂದು ಬಟ್ಟಲಲ್ಲಿ ಹಾಕಿದ್ರು ಈಗ ಇನ್ನು ಸ್ವಲ್ಪ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಕರಿಬೇವು ಆಯಿಲ್ ಪುದುಪುಗ ಸರಿ ಎಣ್ಣೆ ಹಾಕ್ತಾ ಇದ್ದಾರೆ ನಾವು ಇಲ್ಲಿ ತೆಂಗಿನ ಎಣ್ಣೆ ಯೂಸ್ ಮಾಡ್ತಾ ಇದ್ದೇವೆ ತುಂಬಾ ಒಳ್ಳೆದಾಗ್ತದೆ ತೆಂಗಿನ ಎಣ್ಣೆ ಯೂಸ್ ಮಾಡಿದ್ರೆ ಸರಿ ಅಂದ್ ಬೆಳ್ಳುಳ್ಳಿ ಸ್ವಲ್ಪ ಗುದ್ದಿ ಹಾಕ್ತಾ ಇದ್ದೇವೆ ಯಾಕಂದ್ರೆ ಅದು ಮತ್ತೆ ಇಲ್ಲದಿದ್ರೆ ಎಣ್ಣೆಯಲ್ಲಿ ಹಾಕಿದ್ರೆ ಸಿಡಿತದೆ ಅದಕ್ಕೋಸ್ಕರ ರಟ್ಟುತ್ತದೆ ರಟ್ಟುಂಡವು ಐ ಕೊಂಚ ಚೂರು ಚೂರು ಪಡಕ್ತದೆ ಪಾಡಿನ ಮರಟುಂಡು ಮರಟ್ಟು ತೆಗೆದು ಜತ ಬೇರೆಲ್ಲ ಪಾಡ್ದ ಬೆಳ್ಳುಳ್ಳಿ ಕೂಡ ಹಾಕಿದ್ರು ಮತ್ತೆ ಕರಿಬೇವು ಕೂಡ ಹಾಕಿದ್ರು ಬೇರೆಲ್ಲ ಹಾಕಿ ಬುಕ್ಕು ಸರಿ ಸರಿ ನೀರುಳ್ಳಿ ಮಾಡ್ತಾರೆ ಸರಿ ನೀರುಳ್ಳಿ ಕೂಡ ಹಾಕ್ತಾ ಇದ್ದಾರೆ ಒಂಚೂರು ಕೆಂಪಣ್ಣ ಇದನ್ನು ಕಡೆಯಲಿಕ್ಕೆ ಹಾಕುವಂತದ್ದು ಇದು ಮತ್ತೆ ಹಾಕುವ ಇದು ಸ್ವಲ್ಪ ಕಾಯಿಲಿ ಸರಿ ಕಡಿಲಿಕ್ಕೆ ಹಾಕ್ತಾ ಇದ್ದಾರೆ ಸಣ್ಣ ಕಡೆಯಡೆ ಸಣ್ಣ ಅವಳು ಅಂದಾಜಿಗೆ ಕರ್ಷಿ ಸ್ವಲ್ಪ ಸಾಕಲ್ಲ ಇದಕ್ಕೆಲ್ಲ ಸಿಗ್ತದೆ ಸರಿ ಸಣ್ಣ ಆಗಲಿ ಎಡ್ಡೆ ಸಣ್ಣ ಸರಿ ಒಂಜಿ ನಾಲ್ ಪರಿಮಳ ಉಂಟಕ್ಕ ಲವಂಗ ಲವಂಗ ಸರಿ ಪರಿಮಳ ಉಂಟಕ್ಕ ಸ್ವಲ್ಪ ಲವಂಗ ಹಾಕ್ತಾ ಇದ್ದಾರೆ ಅಂದ್ರೆ ಯಾಕೆಂದ್ರೆ ಪರಿಮಳಕ್ಕೆ ಆಪ್ಷನ್ ಇದೆ ಬೇಕಿದ್ರೆ ಹಾಕ್ಬೋದು ಇಲ್ಲದಿದ್ರೆ ಇಲ್ಲ ಅತ್ತೆ ಕೆಲವರು ಒಂದೊಂದು ನಮ್ಮನೆ ಇಟ್ಟಿದ ಮಲ್ಪ ಇರತ್ತೆ ಒಂದೊಂದು ಊರುಡು ಒಂದೊಂದು ಬೆರಕೆ ಆಡ್ದ ತೌತೆಗ ಅವು ಅದೊಂದು ಪಾಡ್ದು ಅಂದ ಮತ್ತೆ ಒಂದೊಂದು ಮಾತ ಮಲ್ಪೇರೆ ಕೊಡ್ಲೇಕ ಸೂಂದು ಸುಕ್ಕ ಮಲ್ಪೇದಾರೆ ಸರಿ ಇನ್ನ ಅಂಡತ್ತೆ ಸರಿ ಫ್ರೈ ಮಾಡಿದ್ದಿದೆ ಅಲ್ವಾ ಇದನ್ನು ಇದಕ್ಕೆ ಹಾಕುವ ಇದು ಹಾಕಿದ ನಂತರ ನೀರೆಂತ ಸಹ ಹಾಕಬಾರ್ದು ಇದೆ ನೀರುಳ್ಳಿ ಈಗ ಇದನ್ನೆಲ್ಲ ನೀರು ಹಾಕಿ ಕಡಿಬಾರ್ದು ಇನ್ನು ಅಷ್ಟೇ ಸಾಕು
ಮಸಾಲೆ ತೆಗಿತಾ ಇದ್ದಾರೆ ನೋಡ್ಬೋದು. ಪರಿಮಳ ಬರ್ಕೊಂಡು ಸರಿ. ಎಷ್ಟು ತೆಳು ಮಾಡಿದ್ರು ಅವರು. ನಮ್ಗೆ ಯಾಕೆಂದ್ರೆ ಗಸಿ ಇದು ಯಾವ್ದು ರೇಸ ನಾವು ತೆಗಿತೇವೆ ಸ್ವಲ್ಪ ಉಂಪುಗು ಬೊಕ್ಕ ಜನಲ ಜಾಸ್ತಿ ಇಲ್ಲತ ನಮ್ಮ ಒಂಜಿ ಚೂರು ಮೈಪು ಬೇನೆ. ಸರಿ ಬೊಕ್ಕ ಕೊತ್ತು ದೀತು ತುಂಡ ಎಡ್ಡೆ ಪುಂಡು ಮೈಪು ಬೇನೆ. ನೆಕ್ ಕಾಯಿ ಮುಂಚಿಲ ಶುಂಠಿಲ ಕಾಯಿ ಮುಂಚಿಲ್ಲ ಶುಂಠಿಲ ಶುಂಠಿ ಬೆಯ್ಯಾಡು. ಸರಿ ಉಪ್ಪುಲ ಉಪ್ಪು ಪಾಡ್ವಾರಾ ಹಾಕಿ ಪಣ್ಣಾಂಡು ಸರಿ ಬೇನೆ ಉಪ್ಪು ಪಾಡ್ಬೆ ಕೊಡ್ತೇವೆ ತೂದು ಪಣ್ಣಾಂಡು ಉಪ್ಪು ಕಚ್ಚು ಗತ ಉಪ್ಪು ಗುಲ್ಪೆನ ಬೋಡತ ಅಂದೆ ಇಟ್ಟಿದ್ದಾರೆ ಸ್ವಲ್ಪ ಜೀತಲ್ಲಿ ಪಾಲ್ಕಿನ ಅಪ್ಪಜಿ ಈ ತಿಪ್ಪಾಡು. ಸರಿ ಕೊದ್ಯಾಡು ನಾನು ಕೊದ್ಯಾಡು. ಸರಿ ಸರಿ ಅದಕ್ಕೆ ಸ್ವಲ್ಪ ತೆಂಗಿನ ಎಣ್ಣೆ ಹಾಕಿದ್ರು. ಕಾಯ್ದು ಕಾಯಿನಾಗ ನೀರುಳ್ಳಿಲ್ಲ ಬೇವ್ರಿಲ್ಲ ಸರಿ ಪಾಡ್ದು ಒಗ್ಗರಣೆ ಹಾಕೋ ಚೂರು. ಸರಿ ಬೇವ್ರೆ ಪಾಡ್ದ. ಸರಿ ಕರಿಬೇವು ಹಾಕ್ತಾ ಇದ್ದಾರೆ. ಈರುಳ್ಳಿ ಪಾಡ್ದ. ನೀರುಳ್ಳಿ ಕೂಡ ಮುಚ್ಚಿ ಬಿಟ್ಟರೆ ಪಾಡೋಣ ಎಟ್ಟೆಲ್ಲ ಕಾಯಿ ಉಳಿಸಿ ಎಟ್ಟೆ ಬೇಯಿಸ್ಲೆ ಕಾನಾಗ ಬಾಡುಂಡ ಪಾಡುಂಡ ತವಿಪ್ಪಲ್ಲಿ. ಸರಿ ಕಾಯಿ ಚೂರು ಕಾಯಿ. ಸರಿ ಪಾಡ್ದ ಒಗ್ಗರಣೆ ಹಾಕ್ತಾ ಇದ್ದಾರೆ. ಒಗ್ಗರಣೆ ಅಡ್ದ ನೀರುಳ್ಳಿ ಒಗ್ಗರಣೆ ಪಾಡ್ದ ರುಚಿಗೆ ಪಾಡ್ನ ಪರಿಮಳ ರುಚಿ ಆಗ್ತದೆ. ಆಯ್ತು ಬೊಕ್ಕ ಟೇಸ್ಟ್ ಈರೆ ಮಂತು ತೂಡು ಎಂಗ ಆಪಿಸಿ ತಿನ್ಪುಜದ ಯಾ ತಿನ್ಪುಜಿ ಅಡ್ಡಿ ಅವು ಈರದಿಲ್ಲ ಎಲ್ಲ ಪಾಲ್ದ ಈರೆಗೆ ಎಟ್ಟಿಲ್ಲ ಪಾಡ್ಗ. ಸರಿ ಅಡ್ದೊಂಚೂರು ಕುದಿಪೋಡು. ಹಾಕ್ತಾ ಇದ್ದಾರೆ ಸಿಗಡಿ ಹಾಕ್ತಾ ಇದ್ದಾರೆ ನೋಡ್ಬೋದು. ಚಾಪುಂಡು ಎಟ್ಟಿ ಬೇಯ್ತದೊಂದು ವೆಂಚಿನ ರೌಂಡ್ ರೌಂಡ್ ಹಾಕೊಂಡು ಅದು ನೀರು ಬರ್ಪಣದ ಅರಿಪ್ಪುಗ. ಸರಿ ಎಟ್ಟಿ ಕಲಡ್ಡು ಜಾತ ಅಂದ್ರೆ ಎಕ್ಕ ಸೌಟ್ ಪಾಡೋದೆ. ನೆಕ್ಕ ಪಾಡೋದು ಕಲಡ್ಡು ಜಾತ ರೌಂಡ್ ಅಡೇಗಿಂದು ಒಂದು ಬರ್ತದೆ ಚೂರು ಕೊದಿಪ್ಪೋಡು. ಸರಿ ಜಾಂಡು ಇಟ್ಟು ಬೇಯ್ತೀಚೆ ಕೊದಿಪ್ಪಾಡು ಒಂಚೂರು. ಸರಿ ಬಾಯಿ ಉಚ್ಚಿಗ ಕೊದಿಪ್ಪಾಡು. ತಗೊಳ್ಳಿ ಎಟ್ಟಿದ ಕಜಿಪು ರೆಡಿ ಆಗ್ತಂಡೆ. ಎಟ್ಟಿದ ರೇಸ ಕಜಿಪು ರೆಡಿ ಅಂಡೆ ತಗೊಳ್ಳಿ ಎಟ್ಟಿ ನೋಡ್ಬೋದು ರೆಡಿ ಆಗಿದೆ. ಸರಿ ಕಾಡಲೆ ಊಟ ಮಾಡುವ. ಎಟ್ಟಿ ನಾಡೊಂದು ಎಟ್ಟಿ ಮಾಡ್ಕಾದ್ದು. ಸರಿ ಚಾಪುಣದ ಸರಿ ಟೇಸ್ಟ್ ಮಾಡಿ ಹೇಳ್ತಾರೆ. ಫ್ರೈ ಬೂತಾಯಿ ಫ್ರೈ ಆಲ್ರೆಡಿ ನಾನು ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ನಿಕ್ಲ ಅವೆಂತೂ ಓಲಿ ಉಂಡು ಎಂಕ್ಲು ಅಂಗಡಿದ ಮಸಾಲದೆಲ್ಲ ಪಾಡುಜ ಇಲ್ಲಡೆ ಕಡೆದು ಮಲ್ಪ ನಂಚಿನ ಏನ್ ಚಾತದೆ ಪುಲ್ಪನ ಆತನೆ ಎಟ್ಟಿ ತೋಷ್ಪವರ ಮಾಸ ಇಂಚ ಬೈದಂಡು ಇಂಚಿನ ದಾದ ಅಂದು ವಡೆಗೆ ಬಗ್ಗುನದ ಅಂದ ಎಡ್ಡೆಂಡ ತಟ್ಟಿ ತೂಲೆ ತಟ್ಟಿ ಸರಿ ತೂಲಿ ಮಾಸ ಬಲ್ದು ಬಲ್ದುಂಡು ಚಿನ್ನಕ್ಕೂ ಹೋಟೆಲ್ ತಿಂದಿಪ್ಪು ಎಟ್ಟಿ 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 ತಿಂದು ಎಟ್ಟೆ ಅಂದಿದ್ದು ರೇಸ್ ಅದು ಹೋಟೆಲ್ ರೇಸ್ ಮಾಡ್ತಾರೆ ಎಟ್ಟಿದೆ ರೇಸ್ ಅದೇ ಮಾಡ್ತಾರೆ ಹಂಡೆ ಯಾನ್ ತಿನ್ಪುಜಿ ಸರಿ ಈ ವಿಡಿಯೋನ ಮೂಲೆ ಮುಗಿಪ ಒಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.